ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಸೊ ತುಂಬಾ ಖುಷಿಯಾಗುತ್ತೆ. ತುಂಬ ಜನರು ಈ ಒಂದು ಎಪಿಸೋಡ್ ಮೇಲೆ ಇರುವಂತಹ ಪ್ರೀತಿ ನಮ್ಗೆ ಗೊತ್ತಾಗ್ತಿದೆ. ಯಾಕಂದರೆ ತುಂಬ ಜನ ವಾಟ್ಸಪ್ಗೆ ನಂಬರನ್ನು ಕಳಿಸ್ತಿದ್ದಾರೆ, family member, family relatives, ಇಲ್ಲದಿದ್ದರೆ ಫ್ರೆಂಡ್ಸು. ಸೊ ಕೆಲವೊಂದು ಸತಿ ವಿತ್ ಕಾನ್ಸೆಪ್ಟನ್ನು ಕಳಿಸ್ತಾರೆ, ಕೆಲವರು ವಿದೌಟ್ ಕಾನ್ಸೆಪ್ಟನ್ನು ಕಳಿಸ್ತಾರೆ. No problem. And ತುಂಬಾ ಖುಷಿಯಾಗುತ್ತೆ ನಮಗೂ ಒಂದು ತುಂಬ ಜನರಿಗೆ ಪ್ರ್ಯಾಂಕ್ ಮಾಡುವಂಥದ್ದು ಒಂದು ಭಾಗ್ಯ. ಆ್ಯಂಡ್ ಏನೋ ಸ್ವಲ್ಪ ಕಾನ್ಸೆಪ್ಟ್ ಇದ್ದರೆ ಒಂದು ಸ್ವಲ್ಪ ಈಸಿ ಆಗುತ್ತೆ ಅಂತ. ಓಕೆ, ಸೊ ಕೆಲವರಿಗೆ ಕಾನ್ಸೆಪ್ಟ್ ಪ್ಲ್ಯಾನಿಂಗ್ ಗೊತ್ತಾಗಲ್ಲ. ಸೊ ಅದನ್ನು ಆ ಕಾನ್ಸೆಪ್ಟನ್ನು ನಾವು ಪ್ಲ್ಯಾನ್ ಮಾಡ್ತೇವೆ. ಆ್ಯಂಡ್ ಯಾಕೆ ಕಾನ್ಸೆಪ್ಟ್ ಬೇಕಂದರೆ ನಿಮ್ಮ ಒಂದು ಇಷ್ಟದ್ದು ಪ್ಲ್ಯಾನ್ಸು ಕಾನ್ಸೆಪ್ಟ್ ಇದ್ದರೆ ಅದು ನಿಮಗೆ ಇಷ್ಟ ಆಗುತ್ತೆ. ಸೊ ನಾವು ಮಾಡಿದ್ದು ಕಾನ್ಸೆಪ್ಟ್ ಕೆಲವೊಮ್ಮೆ ನಿಮಗೆ ಇಷ್ಟ ಆಗಲ್ಲ. ಸೊ ಆ ಒಂದು ರೀಸನ್ಗೋಸ್ಕರ ವಿತ್ ಕಾನ್ಸೆಪ್ಟನ್ನು ಕಳಿಸಿ. And recent situation ಏನಾದರೂ ನಿಮಗೆ ರೀಸೆಂಟ್ ಸಿಚುವೇಶನ್ ಏನಾದರೂ ಇದ್ದರೆ ಅದನ್ನು ಕೂಡ ಕಳಿಸ್ಬೋದು. ನಮ್ಮ ವಾಟ್ಸಪ್ ನಂಬರ್ ನಮ್ಮ T V screen ಮೇಲಿದೆ. ಆ ವಾಟ್ಸಪ್ ನಂಬರ್ಗೆ ಪ್ರತಿಯೊಂದು ನಂಬರನ್ನು ಕಳಿಸ್ಬೋದು. ಓಕೆ, ಸೊ ಇವತ್ತಿನ ಎಪಿಸೋಡಲ್ಲಿ ಫಸ್ಟ್ ಪ್ರ್ಯಾಂಕ್ ಯಾರಿಗೆ ಮಾಡಬೇಕಂದ್ರೆ ವೀಕ್ಷಕರು, ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಮನೋಜ್ ಕೊಲ್ನಾಡ್. ಆ್ಯಂಡ್ ಇವರ ನಂಬರ್ ಕೊಟ್ಟಿರೋದು ಸಾತ್ವಿಕ್ ಪಡುಪನಂಬೂರ್. ಓಕೆ, ಆ್ಯಂಡ್ ಇವರು ಏನು ಹೇಳಿದಾರೆ ಅಂದರೆ, ಮನೋಜ್ ಅವರು temple design contract ಅಂದರೆ ಡಿಸೈನ್ಸ್ ಎಲ್ಲ ಮಾಡ್ತಾರಂತೆ. ಸೊ ಯಾವುದೇ ಟೆಂಪಲ್ ಇದು ಡಿಸೈನ್ ತುಂಬ ತುಂಬ ಟೆಂಪಲ್ಸ್ ಡಿಸೈನ್ ಮಾಡಿದಾರಂತೆ. ಸೊ ಹಾಗಾಗಿ ಸಾತ್ವಿಕ್ ಅವರು ಹೇಳಿದ್ದಾರೆ ಏನಾದರೂ ಒಂದು ಕಾನ್ಸೆಪ್ಟ್ ಇಟ್ಕೊಂಡು ಮಂಗ ಮಾಡಿ ಅಂತ. ಬಟ್ ನಮ್ಮ ಕಾನ್ಸೆಪ್ಟ್ ಏನಿಲ್ಲ, ಒಂದು ಮನೆ ಮನೆ ಡಿಸೈನ್ ಮಾಡಬೇಕು, ಅದು ಟೆಂಪಲ್ ಥರ ಕಾಣಬೇಕು. And 2 acres of land ಇದೆ. ಸೊ ಅದರಲ್ಲಿ ನಮ್ಮ ಈ ಒಂದು ಮನೆ, ಸೊ ಆ ಥರದ್ದು ಪ್ಲ್ಯಾನ್ಸ್ ಇದೆ. ಸೊ ನೀವೇನು ಹೇಳ್ತೀರಾ, ಏನು ಮಾಡ್ತೀರಾ ಅಂತ. ಓಕೆ, ಸೊ ನೋಡೋಣ ನಮ್ಮ ಮನೋಜ್ ಅವರನ್ನು ಯಾವ ಥರ ಪ್ರ್ಯಾಂಕ್ ಮಾಡ್ಬೋದು ಅಂತ, ಅವ್ರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ. ಬನ್ನಿ. ಹಲೋ. ಹಲೋ, ನಮಸ್ತೆ. ಹಾ, ಪಲ್ಲೆ ಪಲ್ಲೆ ಸರ್. ಮನೋಜ್ ಜೊತೆ? ಮನೋಜ್ ಅಂತ. ಸರ್ ಸರ್, ನಮಸ್ತೆ ನಮಸ್ತೆ. ಯಾನೆ ಸತೀಶ್ ಬಂದೆ. ಹಾ ಹಾ. ಸರ್, ಅವು ಇರ ಡಿಸೈನ್ ಪೂರ ಮಲ್ಪೊರತೆ, ಕಾಂಟ್ರಾಕ್ಟ್ ಎತ್ತನವರತೆ? ಮಲ್ಪ. ಹಾಂ, ಓಕೆ ಓಕೆ. ಅವು ಟೆಂಪಲ್ ಡಿಸೈನಿಂಗ್ ಪೂರ ಮಲ್ಪೊರತೆ ಇರ? ಮಲ್ಪ ಮಲ್ಪ. ಓಕೆ ಓಕೆ. ಪಂಡ ಮಸ್ತ್ ಇರ್ನ ಪುದರ್ ಕೇಂದ್ರ ಎಂಕ್ ಪಂಡ ಎಂಕ್ ಮೆರ್ನ ಸುದರ್ಶನ್ ಇರುತ್ತೆ ನಮ್ಮ ಮುಲ್ಕಿದ. ಅನ್ನಂದು ನಮ್ಮ ಭಾರತ್ ಬಿಂದ್ ಐತೆ. ಅರ್ನ ಕ್ಲೋಸ್ ಫ್ರೆಂಡ್ ಇಂಗ್ ಇರ್ನ ನಂಬರ್ ಕೊರ್ನಿ. ಅಂದೆ, ಹಾ ಹಾ, ಸರಿ. ನಂದು ಇರ್ನ ಪುದರ್ ತೂತ ಕೆಲವು ದೇವಸ್ಥಾನ ನೋಡ್ಪುರ ಅಂಚ. ಸೊ ಅಂಚಾದ ಎಂಕೊಂಜಿ ಪ್ಲಾನಿಂಗ್ ಮಲ್ಪರ ಇತ್ತೇನೆ ಪಂಡ ದೇವಸ್ಥಾನ ಇತ್ತು ಸರ್. ಯಾನೊಂಜಿ ಇಲ್ಲಿ ಕಟ್ಟೊಂದುಲ್ಲೆ ಸರ್. ಅಂದೆ. ಪಂಡ ನಮ್ಮ ಸಿಸ್ಲೆಟ್. ಪಂಡ ಏನ ಗೊತ್ತುನೆ, ಎಂಕಲು ಪಡಿಬಿದ್ರಿದಲ್ಪ ನಿಯರ್ಲಿ ಎಂಕಲ್ 2 acres land purchase ಮಲ್ದಾನೆ. ಅಂದೆ. ಫ್ಯಾಕ್ಟ್ರಿ ದಲ್ಪನೆ, ಸುಜ್ಲಾನ್ ದಲ್ಪನೆ. ಹಾ ಹಾ, okay. So 2 acres of land ಉಂಟು. ಐಟ್ ಪಂಡ ಏನಪ್ಪ ಅನ್ನಾಗ ಒಂಜಿ ಇಲ್ಲಿ ಇಲ್ಲಿ ಮಲ್ತೊಂದು ಲ್ಯಾಂಡ್. ಅಂದೆ. ಅವು ಇಲ್ಲಿ ಇಂಚ ಇಲ್ಲಿ ಇಂಚೊಬ್ಬಡು ಪನ್ನಾಗ ಐನ್ 5000 ಸ್ಕ್ವೇರ್ ಫೀಟ್ ಒಂಜಿ ಇಲ್ಲಿ ಕಟ್ಟೊಂದುಲ್ಲ. ಅಂದೆ. ಪಂಡ new new style and new design ಬರೋಡು. ಅಂದೆ. ಎಂಕುಲು ಮೆಗ್ಗೆಪಲ್ಲೇನು ಆಜ್ ಆಜ್ ಜನ ಉಲ್ಲ, ಆಜ್ ಜನ. ಅಂದೆ. ಅದ, ಸೊ ಇಂಚ ಇಲ್ಲಿ ಮಲ್ಪುಡು ಪನ್ನಾಗ one type full ದೇವಸ್ಥಾನದ ಲೆಕ್ಕನೆ ಅವಡು. ಓಕೆ ಓಕೆ, ನಮಕ್ ಇರ್ನ ಒಂಜಿ ಪ್ಲಾನ್ ಎಂಕಡ ಪುಳ್ಳಿ ನಿಕ್ಲೆ ಇರೆಗ್ ಎಂಚ ಬೋರ್ಡ್ ಶೈಲ್ ಬೋರ್ಡ್. ಯಾನ್ ಜಸ್ಟ್ ಇರೆಗ್ ಒಂಜಿ ಫೋನ್ ಪನ್ಪಿರ, ಈಗ ಪುರ್ಸೊತ್ತುಂಡೆ ಸರ್ ಮನೋಜ್ ಸರ್? ಯಾ ಪಂಡ ಇತ್ತೆ ಇನಿ ಎಂಕ್ಲೆಲ್ಲ ಪೂಜೆ ಸರ್, ನವರಾತ್ರಿ ಪೂಜೆ. ಅಂದೆ. ಅಂಚ ಇನಿ ಎಂಡ್ ನವರಾತ್ರಿ ಎನ್ಮ ಒರಂಬ ಎಂಕ್ಲೆಲ್ಲ ಪೂಜೆ ಉಂಟು. ಹಾ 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 ಹಾ. ಅಂಚ ನವರಾತ್ರಿ ಕರೆದು ಪೂರ ನಮ್ಗೆ. Correct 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 correct. But ಒಂಚೂರು ಒಂಜಿ 5 ನಿಮಿಷ ಪಾತ್ರ ಇಲ್ಲತ್ತೆ. ಹಾ, ಪಲ್ಲೆ ಪಲ್ಲೆ. Okay, no problem. ಅದು ಎಂಗ್ಲೆ ಎಂಗ್ಲೆಲ್ಲ ನವರಾತ್ರಿ ಪಂಡ ಎಂಗ್ಲು ಆಕ್ಚುಲ್ ಅದೇ ಬಾಂಬೆ ಉಪ್ಪುಂಡು ಗೊತ್ತಾನೆ. ಅಂದೆ ಅಂದೆ. ಅಂದ ಅಂದ ಅಂದೆ. ಎಂಕಲ್ ಇತ್ತೆ ಎಂಕ್ ಇತ್ತೆ ಮೇನ್ ಅದಿತ್ತ ಪಿಲಿತ ಎಂಕಲ್ನ ಟೀಮ್ಲು ಉಂಡು ಪಿಲಿತ ಪೂರ. ಅಂದೆ, ಇರು ಬಾಂಬೆ ಓಟ್ ಓಪನಿ ಓಪ್ಲೇಸ್. ಬಾಂಬೆ ಮುಲ್ಪ ನಮ್ಮ ಮೂಲು ಮೂಲು ಗೊತ್ತಾಂಡೆ ಇರಗ ಪ್ಲೇಸ್, ಪನ್ವೇಲ್ ಪನ್ವೇಲ್, ಸಾರಿ. ಹಾ, ಓಕೆ ಓಕೆ. ಎಂಗ್ಲು ಪನ್ವೇಲ್ ಬರ್ತದೆ, ಯಾ ನೆರುಳ್ಡು ಬೇಲೆಪುರ ಮಲ್ತೆ ಶನಿ ಮಂದಿರದ. ಓಹೋ, ಓಕೆ ಓಕೆ. ಅಲ್ಪಲ ಕನೆಕ್ಷನ್ ಉಂಟು ಅದೇ ಹೇಗೆ. ಅಚ್ಚಾ ಅಚ್ಚಾ ಅಚ್ಚಾ. ಶನೀಶ್ವರ ಟೆಂಪಲ್. ಓಹೋ. ನಮ್ಮ ವೆಸ್ಟ್ ಸೈಡ್ ಒಂಜಿ ನಮ್ಮ ಮರಾಠಿ ಒಂಜಿ ವರ್ಕ್ ಮಾಡ್ತಾರೆ, ಶಿವ ಟೆಂಪಲ್. ಅಚ್ಚಾ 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 ಅಚ್ಚಾ. ವರ್ಕ್ ಮಾಡ್ತಾರೆ. Bridge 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 the bridge the ಸಮೀಪ ಮೇ ಅಲ್ಲ? Correct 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 correct. Work ಮಾಡ್ತದ. ಅಚ್ಚಾ ಅಚ್ಚಾ ಅಚ್ಚಾ. ಬಾಂಬೆ ಮಸ್ತ್ ವರ್ಕ್ ಮಾಡ್ತದೆ ನಮ್ಮ. May be may be ಎಂಕವು ಅಲ್ಪ ಇರ್ನ ಪುಜ ಪುದರ್ ತುಯ್ಯಾನ ಅಲ್ಪ. ಅಂದೆ. Maybe I I don't know. ಅಂಚ ಮಲ್ಲೇಜಿ ಮನೋಜ್ ದಾದ ಪನ್ನಾಗ ಎಂಕಲ್ ಒಂಜಿ ಒಂಜಿ ಇಲ್ ಕಟ್ಟೊಂದು, ಬಟ್ ಅವು ದೇವಸ್ಥಾನ ಮಂದಿರ್ ಲೆಕ್ಕದ ದೇವಸ್ಥಾನ. Okay okay. WhatsApp number ಇದೆ ಈ ನಂಬರ್? ಒಂದು ವಾಟ್ಸ್ಆಪ್, ಅದು ಒಂದು ಎನ್ನ ಬಿಸ್ನೆಸ್ ನಂಬರ್. ಅಂದೆ, ಯಾಪಂಡ ಎನ್ನ ಕೆಲವು ಪ್ಲಾನಿಂಗ್ ಧ್ಯಾನ ಇದಕ್ಕೆ ಸೆಂಡ್ ವಾಟ್ಸ್ಆಪ್ ಬಿಡು ಎಂಚ ಬೋಡು. Okay okay okay. But ಎಂಚ ಒಪ್ಪುಡು ಮನ್ನಗ Manoj Manoj ಏನಪ್ಪಣಗ ಎಂಕಲ್ ಇತ್ತ ಒಂದು ದೇವಸ್ಥಾನ ಇಂಚೊಪ್ಪನಗ ದೇವಸ್ಥಾನ ಇಲ್ಲ ಬಟ್ ಎಂಚಪ್ಪನಗ ನನ ಇಯರ್ಲ ಮಲ್ಪೆರೆ ಬಲ್ಲಿ ಅಂಚನೆ ಇಲ್ಲ. So that's plan. Okay ಅಲ್ದ್ರ ಪಕ್ಕ ಏನು ಕೊಡುತ್ತೆ ದೂರ ಪೋನಾಗ ಪೂರ ಕೈ ಮುಗಿದು ಪೋಡು ದೇವಸ್ಥಾನ ಬಂದ ಅಂಚ ಗೊತ್ತಾಂಡೆ ಆ ಟೈಪ್ ಒಂಜಿ ಒಂದು ಮಾತೊಂದಿಲ್ಲ. ಪಡುಬಿದ್ರಿ ಪಡುಬಿದ್ರಿ 2 acres of land ಉಂಡು ಆಯ್ತಾ ಮಿಡಲ್ ಡೇ. ಸೊ ಇರ್ನ ಒಂಜಿ ಎಂಚ ಬಜೆಟ್ ಪೂರ ಎಂಚ ಉಂಟು ಸರ್ ಪ್ಲಾನ್ಸ್ ಪೂರ ಮಲ್ಪನಾಂಡ? ಕರೆಕ್ಟ್ ಕರೆಕ್ಟ್. ಇರು ಕಾಸ್ತದಲ್ಲ ಮಂಡೆ ಚಾಲ್ ಪುಡ್ಜಿ ಕಾಸು ಇರ್ತುಲೆ ಇರು ಇರಗೆ ಏತಾಪಣ ಆತ ಡಿಸೈನ್ ಮಲ್ತ್ ಕಡಬಿಡ್ಲೆ ಗೊತ್ತಾಂಡೆ. ಕರೆಕ್ಟ್. ಎಂಗಲ ಗ್ರಾನೈಟ್ ಪೂರ ಎನ್ನ ಫ್ರೆಂಡ್ ಉಲ್ಲೇರು ಅಮೃತ್ ಸರ್ ಹಿಡ್ದು ಬರ್ಪಣ ಅಮೃತ್ ಸರ್ ಹಿಡ್ದು ಬರ್ಪಣು ಬಕ್ಕ ಮರ ಪೂರ ಕೇರಳದ ಬರ್ಪಣು ಬೊಕ ಪರ್ಫೆಕ್ಟ್ ಕಲ್ಲು ಐತನೆ ಪೂರ ಬರ್ಪುಂಡು. ಇತ್ತೆ over all over all ಏನ ಗೊತ್ತಾ ಅವು ಒಂಜಿ 5000 ಸ್ಕ್ವೇರ್ ಫೀಟ್ ಒಂಜಿ ಇಲ್ಲು ಉಂಡದೆ ಅವು ಒಂಜಿ ಟಾಪ್ ಲೆವೆಲ್ ಆವಡು ಅಂದ ಪೊಯ್ಯ ಪೂರ ಗೋವಡ್ದು ಬರ್ಪುಂಡು. ಅದೇ ಇತ್ತೆ lot of problems ಅದೇ ಇತ್ತೆ over all designs ಎಂಕ್ ಪರ್ಫೆಕ್ಟ್ ಬರು ಬಕ್ಕ ಇರ್ನೊಂಜಿ ಪುದರ್ ಅಲ್ಪ ಒಂಜಿ ಶಿಲೆಟ್ ಬರೆದ್ ಪಾಡ್ವೇನ್. Okay correct correct. WhatsApp WhatsApp number ಯಾನ್ ಇರೆಗೆ ಪನ್ಪ್ಯಾನ್ ಅವೇ. ಸೊ ಇತ್ತ ದಾದ ಗೊತ್ತನೆ ಮನೋಜ್ ಇತ್ತೆ ಟೋಟಲ್ ಆದ್ ಎಂಕ್ ಇತ್ತ ಓವರ್ ಆಲ್ ತಾಜ್ ಮಹಲ್ ಒಂತ ಆ ಲೆವೆಲ್ ಮಲ್ಪರೆಗ್ ಆಪುಂಡೆ ಅಂದ ಒಯ್ತ ಮಲ್ಪುಲ್ ಪಂಡ ಇರೆಗ್ north style south style ಅಂಚ ಪೂರ ಉಂಡು. ಅಚ್ಚಾ ಅಚ್ಚಾ ಸ್ಟೈಲ್ ಉಂಡು. ಅಚ್ಚಾ ಅಂಚ ಕೇರಳ ಸ್ಟೈಲ್ ಪಂಡ ನಮಕ್ ಮಿತ್ತು ಮುಗುಲಿ ಪೂರ ದಿಯರ್ದಿ ಅಂದ್ ಮುಗುಲಿ ಬುಡ್ಚಿ ಮುಗುಲಿ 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 ಬುಡ್ಚಿ ಮುಗುಲಿ ಪಂಡ ದೇವ ಅದು ಮುಗುಲಿ ಮಲ್ಪರೆ ಅತ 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 ಮುಗುಲಿ ಪೂರ ಬುಡ್ಚಿ ಅವ ಪಂಡ ಇಲ್ಲ ಅದೇ ಅವು ಎಸಿ ಗ್ಯಾಪಿನ ಪೂರ ಬುಡ್ಚಿ ಅಂಗಲಿಗೆ. ಅಚ್ಚಾ ಅಚ್ಚಾ ಅಚ್ಚಾ. ಇದು ಒಟ್ಟಾರೆ ಎಂಕಲ ಏನು ಗೊತ್ತೇ ಎಂಕಲ 2 acres of plants ಉಂಡು. ಇದು ಮಿಡಲ್ ಇಲ್ಲ ಉಂಡತ್ತೆ 5,000 ಸ್ಕ್ವೇರ್ ಫೀಟ್ ಲ ಟಾಪ್ ಲೆವೆಲ್ ತೋಜುಂಡು. ಗೊತ್ತಾಂಡೆ ಗೊತ್ತಾಂಡೆ. ಸೊ ಇಲ್ಲದ ಪ್ಲಾನ್ ಪೂರ ವಾಸ್ತು ಪೂರ ತೂಯೆಲ್ಲ ಬಾಯಲ್ ಉಲ್ಲೇರು. ಓ ಸರ್ ಓ ಸರ್ ಎನ್ನ ಇಲ್ಲದ ಪ್ಲಾನಿಂಗ್ ಇದು ವಾಸ್ತು ಪೂರ ತೂಪ್ನ ಅವೆನ್ನ ಬಾವೆ ಇಲ್ಲೇರು ಆರ್ ಪಂಡ ವಾಸ್ತುಶಿಲ್ಪಿ ಇಡೀ ಬಾಂಬೆ ಆರ್ ಮೇನ್ ಆರ್ ಅಂತ ಉಲ್ಲೇರಂತೆ ಪಂಡ ವರ್ಕ್ ಪೂರ ಆರೆ ವಯಸ್ಸನ್ನು. Okay okay okay. ಇದು ಈ ವಾಸ್ತುದ ಎಂಕಲೆಲ್ಲ ಪರ್ಫೆಕ್ಟ್ ನಾಲೆಜ್ ಉಂಟು. ಏನು ಪನ್ನಾಗ ಇದು ಈ ಟಾಯ್ಲೆಟ್ ಪೂರ ಉಂಡು ಅದೇ ಟಾಯ್ಲೆಟ್ ಎಂಕಲ್ನ ಈ ಒಂಜಿ ಪ್ಲಾನಿಂಗ್ ಏನು ಪಂಡೆ ನಮ್ಮ ಎಗ್ಗೆ ಅಣ್ಣನ ಪೂರ ಮಂಡೇರು ಟಾಯ್ಲೆಟ್ ಪೂರ ಮಿತ್ತಡೆ ದಿಕ್ಕ ಅಂದ್ ಲಿಫ್ಟ್ ಇಡೆ ಪಂಡ ಆ ಲೆವೆಲ್ ಲಿಫ್ಟೆಡ್ ಅತ್ತೆ sir toilet lifted ಅತ್ತೆ. Correct correct. Over all lifted ಪೂರ ಬರ್ಪುಂಡು ಲಿಫ್ಟ್ ಉಲೈಡ್ ಬೊಕ್ಕ ಇರೆಗ್ ಇರೆಗ್ ಗ್ರಾನೈಟ್ ಟೈಲ್ಸ್ ಪೂರ ನಮ್ಮ ನಮ್ಮ ಒಂಜಿ ಮೋನೆ ಮೋನೆ ತೋಜುಲಕ ಆ ನಮ್ನಿಗೆ ಗ್ರಾನೈಟ್ ಎಂಕಲ ಫ್ರೆಂಡ್ಸ್ ನಕುಲು ದ ಪಂತಾನೆ. ಸೊ ಅವು height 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 ಒಂಜಿ ಸಾಧಾರಣ may be 4 floor ದಾತ ಒಂಜಿ ಹೈಟ್ the ಒಂಜಿ ಇಲ್ಲ ಗೊತ್ತಾಂಡೆ. ನಾಗಾರ್ಜುನ ಚಿಮ್ನಿ ಚಿಮ್ನಿದ ಹೈಟ್ ಲಕ ಓ ಸರ್ ಓ ಸರ್ sketch first ಇರೆಗೆ sketch ಪಾಡ್ಗ ಅಂದೆ ಅಂಚ ಅಂದೆ ಪಂಡ ಇರೆಗ್ ಐತ ಇದೆ ಸೈಟ್ ಉಂಡು ಅದೇ ಅಂದೆ site 8 square feet ಉಂಡು ಕೊರ್ತು ಓಡು ಇಂಕ್ಲಂಜಿ ಅದೇ ಪಂಡ ಬೋರ್ಡ್ ಎಲ್ಲ can set ಮಂತ್ ಕೊರ್ತು ಓಡು ಇರೆ ಎಂಚ ಬರ್ಪರ ಸರ್ ಪಡುಬಿದ್ರಿ ದಲ್ಪ ಬರ್ಪರ ಇತ್ತೆ ನೀ ಪೂಜೆ ಸರ್ ಅಂದೆ ಒಂಜಿ ಡೆಕೋರೇಷನ್ ಒಂದೊಂದಿಲ್ಲ ಇಲ್ಲಲ್ಲೇ. ಅಚ್ಚಾ ಅಚ್ಚಾ ಅಚ್ಚಾ. ಐನೇ ಪೂಜೆ ಎಂಕ್ ಲಲಿತ ಪಂಚೆ ಪೂಜೆ. ಸೊ ಎಂಕಲೇನ್ ಎಂಕಲೇನ್ ಇನ್ವೈಟ್ ಮಲ್ಪಲೆ ಸರ್. ಸರ್ ಏನ ಇಲ್ಲದನ್ನೇ ಪೂಜೆ ಅದು ನಮ್ಮ ಮನೆ ಮಲ್ಪಗ ಅಚ್ಚಾ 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 ಅಚ್ಚಾ. Okay okay okay. Manoj Manoj but but ಯಾನ ಅಲ್ಲ ಯಾನ್ ನವರಾತ್ರಿಗೆ ಮೇ ಬಿ ಎಲೆಂಜಿ 19th ಪಿದಾಡ್ರಿಗೆ ಎಂಕಲ್ನ ಪಿಲಿತ ಪಿಲಿತ ಸೆಟ್ ಪೂರ ಉಂಡು. ಇರ್ಲ ಇರ್ನ ಇರ್ಲ ಪಿಲಿ ವೇಷ ಪೂರ ಪಾಡುವರು ಸರ್ ಎಂಕಲೆ ಜಾನಲ ಬೋರ್ಡು ಅಂಚ ಅಂದೆ. ಓಕೆ ಓಕೆ. ಅದ ಪಂಡ ಇರ್ ಡಿಸೈನಿಂಗ್ ಪೂರ ಮಲ್ಪರ ಪಂಡ ಬಣ್ಣ ಪಾಡ್ರೆ ಗೊತ್ತು ನಂದ ಅಂಚ ಅಂಚ. ಅಚ್ಚಾ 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 ಅಚ್ಚಾ. ಅಂದ ಉಳ್ಳೆ ಉಳ್ಳೇರಾ sir. If you if you can ಉಡುಪಿಗೆ ಬರೋಲ್ಲ ನಾನು ಜಸ್ಟ್ ಇತ್ತ ಉಡುಪಿಡು ಉಲ್ಲಾನೆ. ಅಂದೆ ಇನಿ ಬರ್ತಿ ಸರ್ ಅಂಜಿ ನಾನು ಪೂರ ಆಯ್ಬೇಕು ಕಾಲ್ ಮಾಡ್ತೀರಿ. ಅದೇ ಇದು ಆಯ್ತು, maybe this is a good day, ಶನಿವಾರ ಪಡ ಈ ರೀತಿ ಉಡುಪಿ ಬರ್ತಾಡೆ. ನಾನು ಉಡುಪಿ ಜಸ್ಟ್ ಒಂದು ಅಡ್ರೆಸ್ ಕೊರ್ಪೆ. ಅತ್ತೆ ಇನಿ ಇನಿ ಜಸ್ಟ್ ಉಡುಪಿ ಬರ್ತಾರಡ. ನಮ್ಮ ಈ ಚಿಟ್ಪಾಡಿ ಉಂಡತೆ, ಚಿಟ್ಪಾಡಿ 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 ಹನುಮಾನ್ ಗ್ಯಾರೇಜ್ ದಲ್ಪ ಸ್ಪಂದನ ಟಿವಿ ಇಂದುಂಡು. ಸ್ಪಂದನ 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 ಟಿವಿ ದಲ್ಪನೆ ಯಾನ್ ಉಪ್ಪೆ. ಅತ್ತೆ ಬುಡ್ನ ಇತ್ತೇನೆ ಪೋಪೆ ಅಂಚತ್ತೆ. ಮನೋಜ್ ಸರ್ ನಮಸ್ತೆ. ಮನೋಜ್ ಸರ್ ನಮಸ್ತೆ ನಮಸ್ತೆ ನಮಸ್ತೆ. ಮನೋಜ್ ಸರ್ ನಮಸ್ತೆ ನಮಸ್ತೆ. ಒಂದು ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಾಡ್ತಂದ್ರಲ್ಲ, ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು. ಹಲೋ ಮನೋಜ್ ಸರ್ ನಮಸ್ತೆ. ಒಂದು ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಾಡ್ತಂದ್ರಲ್ಲ, ಕಾರ್ತಿಕ್ ಬಂದೆ. ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು. ಹಲೋ ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಲ್ತಂದ್ರಲ್ಲ, ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು. ಇರೇನ್ ಪ್ರಾಂಕ್ ಮಲ್ತೀನಿ, ಇರ್ನ ನಂಬರ್ ಕೊರ್ನಿ ಸಾತ್ವಿಕ್ ಅವೇ. ಇರ್ನ ನಂಬರ್ ಕೊಡ್ತೀನಿ ಸಾತ್ವಿಕ್ ಸಾತ್ವಿಕ್. ವೀಕ್ಷಕರ, ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ದಯಾನಂದ್. ಸೊ ಇವರ ಊರು ಹೆಜ್ಜಮಾಡಿ ಆ್ಯಂಡ್ ಇವರ ನಂಬರ್ ಕೊಟ್ಟಿರೋದು ಪ್ರೇಮಾನಂದ್ ಪೂಜಾರಿ, ಓಕೆ, ನಂದಿಕೂರಿಂದ. ಸೊ ಏನು ಹೇಳಿದಾರೆ ಅಂದರೆ ದಯಾನಂದ್ ಅವರು ಈ ಕೊಕೊನಟ್ ಕ್ಲೈಂಬಿಂಗ್ ಅಂತೆ ಅಲ್ಲಿ ಮೆಸೇಜಲ್ಲಿ ಬರೆದಿದ್ದಾರೆ. ಸೊ ತೆಂಗಿನಕಾಯಿ ತೆಗೆಯೋರು. ಆ್ಯಂಡ್ ನಮ್ಮ ಕಾನ್ಸೆಪ್ಟ್ ಯಾವ ಥರ ಇರ್ತದೆ ಅಂದರೆ, ನಮಗೆ 2 ಎಕರೆ ಜಾಗ ಇದೆ. ಸೊ ಅದರಲ್ಲಿ 1.5 ಎಕರೆ ತೆಂಗಿನಕಾಯಿ ತೆಂಗಿನ ಮರದ್ದು ತೋಟ ಇದೆ. ಸೊ ಅಲ್ಲಿ ಬಂದು ನೀವು ತೆಂಗಿನಕಾಯಿ ತೆಗೆದು ಕೊಡಬೇಕು ಅಂತ ಆ ಒಂದು ಕಾನ್ಸೆಪ್ಟು. ನೋಡೋಣ ನಮ್ಮ ದಯಾನಂದ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ. ಅವರು ನಮ್ಮನ್ನು ಪ್ರ್ಯಾಂಕ್ ಮಾಡ್ತಾರಲ್ಲ, ಇಲ್ಲ ನಾವು ಅವರನ್ನು ಪ್ರ್ಯಾಂಕ್ ಮಾಡ್ತಾರ ಎಲ್ಲ ನೋಡ್ಬೇಕೀಗ. ಸೊ ನೋಡೋಣ ನಮ್ಮ ದಯಾನಂದ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ. ಬನ್ನಿ. Hello hello Dayanand. Hello Dayanand sir ಬೋಲ್ಲಾರ sir Priya ಅತೀರ್ ಪಾತೆರ್ನ ಕೇನುಜಿ ದಯಾನಂದ್ ಕೇನುಣೆ ಈರ್ ಪಾತೆರ್ನ ಕೇನು ಜಪ್ಪ ಜೈದಾರ ಜೈದಾರ ಚೂರು ಸಾರಿ ಮಾರ ಲಕ್ಕಾಯನಕ್ಕೆ ಸಾರಿ ಸಾರಿ ಇತ್ತ ಇತ್ತ ಕೇನುಣೆ ಓಲಾರ ಅಣ್ಣ ಓಲಾರ ಇರೆ ಇಲ್ಲ ಫ್ರೀ ಏನಿ ಅಂದೆ ವನಸಾಂಡೆ ಚಾ ಪರಿಯಾರ ಕಾಣದ ತಿಂಡಿ ಯಾನಿ ಸೋಮೆ ಸೋಮೆ ಸೋಮನಾಥ್ ಸೋಮನಾಥ್ ಪಾತೇನು ಸೋಮನಾಥ್ ಬೆಲ್ಮಾನ್ ಬೆಲ್ಮಾನ್ ದಯಾನಂದ್ರ ಕೇನುಡೆ ಹಾ ಅತ್ತೆ ಮುಲ್ಪ ಇರ ನಂಬರ್ ನಂದಿ ಗುರ್ದ ಪ್ರಕಾಶ್ ಸರಿ ಕೊರ್ನಿ ಆ ನಂದು ಪ್ರಕಾಶ್ ಸರ್ ಪ್ರಕಾಶ್ ಸರ್ ಇದು ಎಲ್ಲಂಜಿ ನಮ್ಮ ಬೆಲ್ಮಂದ ಅಲ್ಪ ಒಂಜಿ ರಡ್ಡೆ ಎಕರೆ ಜಾಗ ಉಂಡು ಮೇರೆ ಅಲ್ಪ ಹೈಟ್ ನಮ್ಮ ತಾರದ ತೋಟ ಉಂಡು. ಸೊ ಬರೋಲಿ ಏರಿಯಾಗೆ ಪುರ್ಸೊತ್ತುಂಡೆ ಇದು ಸೀಸನ್ ಆತ ಏರಿಯಾಗೆ ತೋಟ ರಡ್ಡೆ ಎಕರೆ 1.5 ಎಕರೆ ಫುಲ್ ತಾರದ ತೋಟನೇ ಏತೆ ಚಾರ್ಜ್ ಆತೀರ ಮಿತ್ತರ್ನೆ ಕೇತ್ತಂದು ಅಂದ ಏತ್ ಹೇಳ್ತದ್ದು ಸಾಧಾರಣ ಐತೆ ಒಂಜಿ ತಾರಾಗಿ ಮಿತ್ತರ್ನೆ ಕೇತ್ ಮಾಡುವಾರು ಓ ಏನ್ ಕೇಂಜಿ ಕೇಂಜಿ ದಯಾನಂದ್ರೆ ಅಂಚ ಕೆಲ ಉಂಡು ಮೇರೆ. ಹಲೋ ಕೇಂಡೆ ಕೇಂಡೆ hello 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 ಅದೇ ದಯಾನಂದ್ರ ಏನು ಗೊತ್ತಿಲ್ಲ ಇದು ಎಕರೆ ಗಟ್ಟಲೆ ಜಾಗ ಇತ್ತೆ ಒಂಜಿ 1.5 ಎಕರೆ ಜಾಗ ತಾರದ ಮರ ಉಂಡು. ತಾರದ ಒಂಜಿ ತಾರದ ಮರಕ್ಕೆ ಮಿತ್ತರ್ನ ಕಿತ್ತ ನಾರ್ಮಲ್ ಅದು ಹೆಚ್ಚು ಚಾರ್ಜ್ ಮಲ್ಪರಿ ಮೇರೆ 40 ರೂಪಾಯಿ ಅದೇ ಜತ್ತಿನೆಕ್ ಓ ಹಲೋ ಅವಲೇ ಯಾನ್ ಯಾಕೆ ನಿಂಗೆ ಗೊತ್ತಿನ ದಯಾನಂದ್ರೆ ಮೊರಡಂಜನ ಅಂಚಿನ ಮಂತು ನಿಂಗೆ 30 ರೂಪಾಯಿ ಬಂದಿರು ಫಸ್ಟಿಗೆ ಕೂಡ 8 ರೂಪಾಯಿ ಜತ್ತಿ ನೆಗ್ಗೆ. ಆ ಒಂದು ಎಂಕುಲು ಎಂಕುಲು ಒಂಜಿ ಬಿಸ್ನೆಸ್ ಮಲ್ಪುನ ಒಂಜಿ ಉಂದ ಮಾರೆ ಯಾನ್ ಐಕ್ ಆರೆನ್ ಬುಡ್ದು ಇತ್ತೆ ಯಾನ್ ಇರೇ ಕಾಲ್ ಮಾಡ್ತೀನಿ. ಹಾ ಅಜ್ಜಿ ಇರ್ನೇ ಎತ್ತಂದು ನಲ್ಪ ಈರ ಜತ್ತಿನೆಗ್ಲ ಐಟ್ 5 ರೂಪಾಯಿ ಐಟ್ ಸೇರ್ಬೋದು ಬನ್ನಿ ಅದೇ. ಅಚ್ಚ ಅಚ್ಚ ಬಲ್ಲೆ ಬಲ್ಲೆ ಎಂಗಲ ಬಂಡ ಎಂಗಲ ಮುಟ್ಟ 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 ಮರ ಉಂಡು ಇರೆಗ್ ಹೊರ ಮಿತ್ತಾರಡ ಜಪ್ಪುಡೊಂದಿಜ್ಜಿ ಅಡೆಗೆ ಲಾಯ್ಗೊಂದು ಪೊಲಿ ಹಾ ದಯಾನಂದರೆ ಅಂಚ ಅದು ರೇಪ ಬರ್ಪಾರ ಪನ್ಲೆ ಏತ್ ಏತ್ ಚಾರ್ಜ್ ಮಲ್ಪರ ಏತ್ ಪನ್ಲೆ ಬಕೊಂಜೇನ ಗೊತ್ತುಂಡೆ ಟೋಟಲ್ 96 ಮರ ಉಂಡು ಹೊರಕ್ ಇತ್ತ ಎಲ್ಲ ಹೊರಕ್ ಇರುವರ ಕಾಂಡ ಮಿತ್ತಾರನ ಜಪ್ಪುನ ಎತ್ ಗಂಟೆ ಅದ ಕಾಂಡ ಏತ್ ಗಂಟೆ ಬರ್ಪಾರ ಪನ್ಲೆ 7 ಗಂಟೆ ಬರ್ಪಾರ ಅತ್ 7 ಗಂಟೆ ಲಕ್ಕ ಲಕಾರ ನೀರು 7 ಗಂಟೆ ಬರ್ತದೆ ಮಿತ್ತಾರನ 8 ಗಂಟೆ ತಿರ್ತು ಬರ್ಪಾರ ರಾತ್ರಿ 10 ಗಂಟೆನಾ ಆತ್ ಸ್ಪೀಡ್ ಉಲ್ಲಾರ ಮಾರೀರೆ. ಹ್ಮ್ ಹ್ಮ್ ತಾರ ಎಲ್ಲ ಕೆಪ್ಪುಡು ಅಂಚ ಅದೇ ಓಯ್ ಇರೆಗ್ ಒನಸ್ ಚಾ ತಿಂಡಿ ಪೂರ ಎಂಕುಲೇನಾ ಅತ ಐಟ್ ನಲ್ಪಡೆ ಬತ್ತನ ಖುಷಿ ಬತ್ತನ ಕೊರ್ಪಿನಿಂದ ಅತ ಖುಷಿ ಖುಷಿ ಬತ್ತಿನ ಎಂಕುಲು ಪೊಟ್ಟು ಬಜಿಲ್ಲ ಕೊರ್ಪ ಅಂಚ ಬನ್ಯಾನು ಅಂಚ ಮಲ್ಲ ಹೆಂಗ್ ಮಾಡ ಕಾಮಿಡಿ ಹೇಳ್ತೀನಿ ಇದೇನಂದ್ರೆ ದೇವಣ್ಣ ಕಾಮಿಡಿ ಬೋಡು ಜೀವ ನೋಡು ಅದೇ ತುಲ ಹೆಂಗ್ ಎಕರೆ ಗಡ್ಲೆ ಜಾಗ ಉಂಡು ಎಕರೆ ಗಡ್ಲೆ ಕಾಸುಂಡು ಸಾರಿ ಒಂದು ಕಾಸು ಕೆಲ ಉಂಡು ಆ ನಮ್ಮ ಕಾಮಿಡಿ ಬೋಡು ಜೀವ ನೋಡು. ಹ್ಮ್ ಎಲ್ಲಂಜಿರಿ 7 ಗಂಟೆ ಬರ್ಪಾರಾ ಎಲ್ಲಂಜಿ ಮಂಗಳವಾರ ಬರ್ಪಾರಾ ಅವೇ. ಹ್ಮ್ ಹ್ಮ್ ಇದು 7 ಗಂಟೆ ಬಿದಂಡ 10 ಗಂಟೆ ಗ್ಯಾರಂಟಿ ತಿರ್ತು ಬರ್ಪಾರತ್ತೆ ಬಾಗ ಮಿತ್ರಗುಲ್ನತ್ತು ಒಂಜ ಒಂದು ಮೊಬೈಲ್ ಮೊಬೈಲ್ ಪುರ ದೀತಾರ ಮರ ಅಲೋ ಮೊಬೈಲ್ ಪುರ ತಿರ್ತಿರೆ ತಿರ್ತಿರೆ ದೀದ್ ಬೋಲೆ ನಾನು ಎಲ್ಲ ಹಿಂಗೆ 12 ಗಂಟೆಗೆ ಅಲ್ಪ ಬುಲ್ಪುನು ಬಾಗ ಐಕೊಂದು ಸ್ಟೋರಿ ಹಾಪಿನಿ ಅವೇ ಕ್ರೈಮ್ ಸ್ಟೋರಿ ಮಲ್ಪುನು ಪುರ ಬಡ್ಚಿ ಮೊಬೈಲ್ ಪುರ ಅವೇ ಅಂದ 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 ಬಕ ಇರಂಗೆ ಹೆಲ್ಪರ್ ಮಿನಿ ಬೋಡ ಈ ರೀತಿ ಇತ್ತೆ ಈ ತಿರ್ತು ಬಾಂಡೆ ಬೊಂಡ ತಾರಾಯಿ ಪೂರ ಈರೆ ಪೆಜ್ಜು ದೀಪರ ತೆಂಕುಲು ಬೋಡ ಕುಡಂಜನ ಬೋಡ ಏತ್ ಏತ್ ಬೋಡು ಅದು ಎಂಕಲೆ ಖುಷಿ ಬತ್ತಿನ ಮಾರ್ರ ಇಂಜಿನು ಈರ್ ಫನ್ಲೆ ಹಲೋ ಓ ಅತ್ತ ತೀರ್ ಜೈದಾರ ಫನ್ ಪರ್ ಮಾರ ಗಾಡಿ ಜೈದಿ ನೀರೆ ಅತ್ತ ಅತ್ತ ಯಾನು 5 ನಿಮಿಷ ಪಾತಿರು ಅಣ್ಣ. ಹಲೋ ದಯಾನಂದ್ರ ಏನ ಗೊತ್ತುಂಡೆ ಇದು ಹೆಂಗ್ ಒಟ್ಟಾರೆ ಐತೆ ಈ ಬತ್ತದ ಪಕ್ಕ ಹೆಂಗ್ ಆಪುಜು ಮಾರ ಇರ್ನ ತಾರಾಯ ಮಲ್ಲ ಉಂಡು ಹೆಂಗ್ ಮಿತ್ತರ್ರ ಆಪುಜು ಪಂಡ್ರವಲ್ಲಿ ಗೊತ್ತಾಂಡತೆ ನಮಕ್ ಪಂಡ ಎಂಗ್ಲೆಗ್ ಒಟ್ಟಾರೆ ಕೆಲಸ ಅವಡು ಇದು ಟೋಟಲ್ ಅದು ಈ ರೀತಿ ಮನ್ಪಿನ ಎಂಚ ಐತೆ ಬರ್ಪರ ಇಜ್ಜ ಓ ಏರೇನೆ ಎಂಗಲೇನಾ ಪಂಡ ಎಂಗಲ್ಲ ಎಂಗಲೇನು ತೂತು ಎಂಕಲ್ಲ ತಾರದ ಮರ ಉಂಡ ಇಜ್ಜ ಅಂದ್ ಈ ರೀತಿ ಎನ್ನು ಅದೇ ಇರೆಗ್ ಡೌಟ್ ಎಂಚ ಬತ್ತೀನಿ ಇರು ಎಂಕೆ ಪ್ರಶ್ನೆ ಎಂಚ ಮಾಡ್ಯಾರಿ ಈ ನಮ್ನಿ ಅತ್ತ ಎಂಗಳ ಎಕ್ಕರ ಗಟ್ಲೆ ಜಾಗುಂಡ್ ಮಾರ್ರ ಯಾನ್ ಎರಡೊಂಜಿ ಸೀದೊಡ್ಗೆ ಎನ್ನಿ ಇರು ಇಂಚ ಪೆದಂಪರ್ರ ಪಾತ್ರವಲ್ಲಿ ದಯಾನಂದ್ ಈ ನಮ್ನಿ ಓ ಏನು ಹೊರವರ ಪೆದಂ ಪಾತ್ರ ಅಪ್ಪಣದು ಒಂದು ನೀರು ಅತ್ತ ಎಂಗಳೇನು ಹೊರ ತೂಪಿನಿ ಎಂಗುಲೇನು ಪಿರಿಯೋಸ ಬಣ್ಣ ಅಂದೆ ಅಂದಿ ಇರು ಒಟ್ಟಾರೆ ಇರು ಒಟ್ಟಾರೆ ಪಾತ್ರ ಅಲ್ಲಿ ಅದೇ ಓಯ್ ಇದೆ ಏನೋ ಗೊತ್ತಿಲ್ಲ ದಯಾನಂದ್ರೆ ಇದು ಅಲ್ಪ ಬತ್ತಂಡ ಇರು ಸೊನ್ಪತ್ತ ಆಜಿ ತಾರದ ಮರ ಉಂಡತೆ ಒಂಜಿ ರಡ್ಡು ಪ್ರಾಬ್ಲಮ್ ಉಂಡು ಐಟ್ ಒಂಜಿ ರಡ್ಡು ತಾರದ ಮರಟ್ ತಿಗತ ಗೂಡುಂಡು ಅವೇ ನೀರಿಗೆ ಪುಡು ಮಾತ್ರ ಅವೇ ಅವಲ 40 ರೂಪಾಯಿ ಬರ್ತದೆ ಬಕ್ಕ ಚಿಗ ಬರ್ತದೆ ಇರೆ ಹಾಕಂಡೆ ನನಗೆ ಏನಾರ ಅಲ್ಲಿ ಪುಗೆ ಪುಗೆ ಬಾಟ್ರೆ ಗೊತ್ತು ನೀರಿಗೆ ಪುಗೆ ಪುಗೆ ಪತ್ತರ ಗೊತ್ತು ನೀರಿಗೆ ಓ ಓಯೇ ಅತ್ತ ತೀರ್ ಪುಗೆ ಬಾಂಡು ಬಂಡ ಇಡೀ ತೋಟకు ತೂ ಪಾಡೊಚ್ಚ ಅಣ್ಣ. ಹಲೋ ಕಾಲ್ ರಡ್ಡು ಮರಕ್ ಬನ್ಯಾನ್ ಅದೇ ಬಕೊಂಜ ಏನೋ ಗೊತ್ತು ನೀರಿಗೆ ಒಂದು ಗುಜ್ಜೆ ಬರಗೆ ಪರ ಗೊತ್ತುಂಡೆ ಗುಜ್ಜೆ ಒಂಜಿ ನಲ್ಪ ಗುಜ್ಜೆದ ಮರ ಉಂಡು ಮಲಮಲ್ಲ ಗುಜ್ಜೆ ರಪಕ್ಕೆ ಪುತ್ತಕ್ಕೆ ಬಾಡು ಅವೇ ಆ ನಲ್ಪಡೆ ಬರ್ಪುಣೆ ನಲ್ಪಡೆ ಬತ್ತನಾ. ಹಾ ಭಯಂಕರ ಇರ್ ಇರ್ ಬಾರಿ ಇರ್ ಚೀಪ್ ಅಂದತೆ. ಬಾರಿ ಚೀಪ್ ಇರ್. ಅತ್ತೆ ಇತ್ತೆ ಗುಜ್ಜೆ ಗುಜ್ಜೆದ ಮರ ನಲ್ಪ ಉಂಡು, ಸ್ವಲ್ಪ ತಾಜಿ ತಾರದ ಮರ ಉಂಡು, ಐಟ್ ರಡ್ಡ್ ಪ್ರಾಬ್ಲಮ್ ತಿಕ್ಕತ್ತ ಗೂಡು ನೀರಿಗೆ ಎತ್ತದ್ದು ರಪ್ಪ ಪುಗೆ ಮಾಡೋಡು ಅವೇ ಬೊಕ ಎಂಕುಲು ಒಟ್ಟು ಸೇರಿದಿರೆ ಪುಗೆ ಮಾಡುವ ಆಯ್ಜಿಡ ಗಾಣದೆ ಏನೇ ಫುಲ್ ಗಡ್ಡ ಬರದಿ ಒಂಜರತೆ ಇರ್ ಪುಗೆ ಕೊರ್ಪಿನ ಪೋರ್ಸುಡಿರ್ನ ಗಡ್ಡಗೆ ಕೊರ್ನ ಪೂರ ಪೋಣ ಐಕ್ ಬನ್ನಿ ಅಂತ ಗೊತ್ತಾಂಡತೆ ಅಂಚ ಬೊಕ ಬೇತೆ ದಾದೆ ಪ್ರಾಬ್ಲಮ್ ಗೊತ್ತುಂಡೆ ಪೇರಳದ ಮರ ಉಂಡು ಅಲ್ಪ ಸೈಡ್ ಬಕ್ಕ ಇರ್ನ ಪೇರಳೆದ ಕೆಲವೊಂಜಿ ವಿಷಯ ಪೂರ ಜಾಗ್ರತೆ ಅಲ್ಪ ಬಾವಲಿ ಅಗ್ಗಿದಿನ ಪೂರ ಇರ್ ತಿನ್ನೋಡ್ಚ ಅಲ್ಪ ಗೊತ್ತಾನತ್ತೆ ಮಿತ್ತರ್ದು ಬಾವಲಿ ಜ್ವರ ಎತ್ತನತೆ ಮರಣಿ ಅಂಚ ಅಂಚ ಬಕ್ಕ ಸೈಡ್ ಅಲ್ಪ ಇರ್ನ ಸ್ವಲ್ಪ ತಾಜಿ ಒಂದುಂಡತ್ತೆ ಇರ್ನ ತಾರದ ಮರ ಆಯ್ತಾ ನಡುಟೆ ವೈರ್ ಬೋತು ನಮ್ಮ ಕರೆಂಟ್ದ ನಾನು ಐಕ್ ನೇಲ್ದಿರ ಬಾವಲ್ದಲ್ಲಕ ಸೈಪಿಂಗ್ ಮುಡ್ಚಿ ಮರ ಗೊತ್ತಾಣತೆ. ಹ್ಮ್ ಹ್ಮ್ ಅತ್ತೆ ಇದು ಪೂರೈಕ್ಲ ಆವು ಪನ್ಪರ್ ಮರ ಏನೇ ದಯನಂದರೆ ಅಂಚ ಅಂಚ ಆವಲಿ ಮಾರ ಇರ್ ಭಯಂಕರ. ಹ್ಮ್ ಅಂಚ ಅಂಚ ಸೊ ಈ ರೀತಿ ಎಲ್ಲ ಬರ್ಪಾರ ಮಂಗಳಾರ ಎಂಗನೇ ತೂಪಿನೇನೆ ಇರು ಇರ್ನ ಆಫೀಸ್ ಓ ಭಯಂಕರ ಮಾರ ಆಫೀಸ್ ಒಲ್ಪ ಆಫೀಸ್ ಇರ್ನ ಇರ್ನ ಆಫೀಸ್ ಒಂಡಿ ಯಜಮಾಡಿಡೆ. ಹ್ಮ್ ಹ್ಮ್ ಯಜಮಾಡಿ ಒಲ್ಪ ರೋಡ್ ನಡುಟೇನಾ ಟೋಲ್ ಗೇಟ್ ತಲ್ಪನಾ ಟೋಲ್ ಗೇಟ್ ತಲ್ಪನಾ ಇರ್ನ ಆಫೀಸ್ ಸೈಡ್ ಏನಾ ಆವಲಿ ಮಾರ ಗ್ರೇಟ್ ಇರು ದಯಾನಂದರ ಬಾರಿ ಖುಷಿ ಅಂದಿರಡ ಪಾತೇರ್ದಿರಿ ಎಲ್ಲ ಬರ್ತಾರಡ ನಿಜನ ಯಾನ್ ಪೊಕಡೆ ಪೂಜೆ ಗೊತ್ತಾಣದೆ ಇರ್ ಬಲೆ ತೂಲೆ ಮಾರ ಇರ್ ಏನು ಸೂಪರ್ ಇರು ಎಂಚ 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 ಇರಗ ಏನು ಸೆಕ್ಯೂರಿಟಿ ಉಂಡಿ ಸೆಕ್ಯೂರಿಟಿ ಉಂಡಾ ಅಂದ ಆವಡ್ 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 ತೆಲೆಂಜ್ ಬಲೆ ಮಂಗಳವಾರ ಅವೇ ಇಜ್ಜಿ ನೀನು ಏನಾನ ಮೀಟ್ ಆಲೆ ಬರ್ಪರ ಏನಾನ ಮೀಟ್ ಆಪರ ಎನ್ನ ಎನ್ನ ಆಫೀಸ್ ಬರ್ಪರ ಹಲೋ ಎನ್ನ ಆಫೀಸ್ ಬಲೆ ಈರ್ ಬಲೆ ಎನ್ನ ಆಫೀಸ್ ಬಲೆ ಇರಿಗೆ ಆಪುಂಡ ಬಲೆ ಇರ್ ಎಂಗ್ಳು ಈರ್ ತೂಡು ತೂಡು ಪರ್ ಮಾರ ಎನ್ನ ಆಫೀಸ್ ಬಲೆ ಗೊತ್ತಾಡತ್ತೆ ಪುರ್ಸೊತ್ತಿಜ್ಜಾ ಬಕ್ಕ ತುಲೆ ಯಾನ್ ಇರಕೊಂಜಿ ಬೇರೆ ಅವಡು ಬಂದು ಕೊರ್ಪಿನಣ್ಣ ಹಲೋ ದಯಾನಂದ್ ಏನೇ ಪಾತೇರ್ ನೀರ್ ಸಮ ಪಾತೇರ್ಲೆ ಮಾರಿ ಓ ದಯಾನಂದ್ರೆ ಇದು ಇರ್ ಏನ ಇರ್ ಏನೋ ಅನ್ಪಿನಿತೆ ಆಫೀಸ್ ಬರೋಡತ್ತೆ ಇರ್ ಎನ್ನ ಆಫೀಸ್ ಬಲ್ಲೆ ಇರ್ ಎನ್ನ ಆಫೀಸ್ ಇರಗೆ ಅಡ್ರೆಸ್ ಕೊರ್ಪ ಅವಂದಾ ಆಫೀಸ್ ಅಡ್ರೆಸ್ ಚಿಟ್ಪಾಡಿ ಚಿಟ್ಪಾಡಿ ಸ್ವಲ್ಪ ಬರ್ತದೆ ಹನುಮಾನ್ ಗ್ಯಾರೇಜ್ ಸ್ವಲ್ಪ ಸ್ಪಂದನ ಟಿವಿ ಚಾನಲ್ ಉಂಡು ಅಲ್ಪ ಬರ್ತದೆ ಏನನ್ ಮೀಟಾಲೆ ಗೊತ್ತಾನತೆ. ಹಲೋ ದಯಾನಂದ್ರೆ ನಮಸ್ತೆ. ದಯಾನಂದ್ರೆ ನಮಸ್ತೆ. ಒಂದು ಕಾರ್ತಿಕ್ ಪಾತೇರ್ನು ಸ್ಪಂದನ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು ಇರ್ನ ನಂಬರ್ ಕೋರ್ನಿ ಪ್ರೇಮನಂದ ಪೂಜಾರಿ ಆ ಇರ್ನ ನಂಬರ್ ಕೋರ್ನಿ ಪ್ರೇಮಾನಂದ ಪೂಜಾರಿ. ನೋಡಿದ್ರಲ್ಲ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕಿರಿ ವಿಶೇಷ ಕಾರ್ಯಕ್ರಮ ಇವತ್ತಿನ ಒಂದು ಎಪಿಸೋಡು. ಆ್ಯಂಡ್ ಎಷ್ಟು ಜನರಿಗೆ ನಾವು ಪ್ರ್ಯಾಂಕ್ ಮಾಡಿದ ಅಂತ ನಿಮ್ಗೆ ಕೂಡ ಗೊತ್ತಾಗಿದೆ. ಸೊ ಯಾರೆಲ್ಲ ಎಪಿಸೋಡನ್ನು ಮಿಸ್ ಮಾಡ್ತಾರೆ, ಸೊ ಆ ಎಪಿಸೋಡ್ಗಳನ್ನು ನೋಡ್ಬೋದು ಎಲ್ಲಿ ಅಂದರೆ ಯೂಟ್ಯೂಬ್ನಲ್ಲಿ. ಸೊ ಕಿರಿಕಿರಿ ಮಸ್ಕಿರಿ ಟೈಪ್ ಹೊಡೆದ್ರೆ ಆಯಿತು, ಎಲ್ಲ ಎಪಿಸೋಡ್ಸ್ ನಿಮಗೆ ಸಿಗುತ್ತೆ. ಆ್ಯಂಡ್ ಕೆಲವರು ಕೇಳ್ತಾರೆ ಯಾವಾಗ ನಮ್ಮ ನಾವು ಕೊಟ್ಟದ್ದು ನಂಬರ್ ನೀವು ಪ್ರ್ಯಾಂಕ್ ಮಾಡ್ತೀರಾ ಅಂತ. ಅದೆಲ್ಲ ನಂಬರ್ ಒಂದೊಂದಾಗಿ ನಾವು ಮಾಡ್ತೇವೆ. ಆ್ಯಂಡ್ ಕೆಲವೊಂದು ನಂಬರ್ ಹೇಗೆ ಇರ್ತದೆ ಅಂದರೆ ಬ್ಯುಸಿ ಇರುತ್ತೆ, ಸೊ ರಿಸೀವ್ ಮಾಡಲ್ಲ, ಇಂಥ ರೀಸನ್ಸ್ ಎಲ್ಲ ಇರುತ್ತೆ. ಬಟ್ ನಾವು ನೀವು ಕೊಟ್ಟಿರುವಂಥ ನಂಬರ್ಗೆ ನಾವು 100% ಟ್ರೈ ಮಾಡ್ತೇವೆ ಪ್ರ್ಯಾಂಕ್ ಮಾಡಲಿಕ್ಕೆ. ಓಕೆ, ಸೊ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ. ಆ್ಯಂಡ್ ಇನ್ನು ನೆಕ್ಸ್ಟ್ ಬರೋದು next Sunday. So till then keep watching Spandana TV. Bye.